दा ಎನ್ನೆಲ್ಲಿ ಪುನಃ ಭಾವಚಿತ್ರದೊಳಗೆ ಅಬ್ಬಾ ಸೂಪರ್ ಉಂಡ ಮಾರೆ ಈ ಅಂದು ಅದ್ಯಾ ಸೋಕುಲ್ಲ ಚಿತ್ರ ಉಂಡು ಬಾವೆಲೆ ದಾರದಿ ಸುನಿನ ಅವಸ್ಥೆ ಜೋಕ್ಲೆ ಕೊರ್ನ ತಿಂಡಿರ್ತ ತಿನ್ನೊಂದುಲ್ಲತ್ತ ಒಳ್ಳೆ ಜೋಕ್ಲಾಕ್ನ ಮರ್ಯಾದಿ ತಿಂಬೆ ಪೊಣ್ಣು ಲಾಕ್ನ ಆತ ಮರ್ಯಾದಿ ಬೋಪತಿ ಜೋಕ್ಲು ಮಿನಿ ಹಾಕ್ಯ ನಾಯ್ದು ಗಡೆ ಕಮ್ಮಿ ಆಯ್ತಾ ಕೊರ್ಪೆ ಕೊರ್ಪೇನಾ ನಲವಲ್ ವಿಡಿಯೋ ಕಾಲ್ ಅಂತ ಅಂದ ಜಪಾನ್ ಬೇಜಾರಾಗ ಇದಲ್ಲ ಯಾರಾಜಿಗಳು ಬೇವ ಯಾನ್ ತೋಜೇನೋಲ್ಲ ಕಷ್ಟ ಬೇಡ ಅಂಚತ್ತಿ ಅನ್ ಪನ್ನೆಂಡಿ ಎಂಕಿದ್ದದ ನಿಕ್ ಮಾತ್ರ ದಾದ ಮಾರೆ ಆ ನಮ್ನೆ ಉರ್ದು ರಟ್ಟು ಮಾರೆ ಕೈದು ಮೊಬೈಲ್ ರಟ್ಟು ಬನ್ನೆ ಅತ್ತೆ ದಾದ ಒಂದು ಹ್ಯಾಂಗ್ ಆತನ ಮೊಬೈಲ್ ಅಂತ್ಯ ಆ ನಮ್ನೆ ಪಂಚಾಯರ ಬಲ್ಯ ಮಾರೆ ಅತ್ತೆ ಬ್ರೋ ಇದ ನಿನ್ನ ಪೊಣ್ಣುಲ್ಲತ ಅಲ್ಲಿ ಸರಿ ಜಲ್ಲಿಂದ ಎನ್ನೆಲ್ಲ ಬನ್ನೆ ಇನ್ನೇನಾ ಇದು ಸರಿ ಜಾರ ಪಂಡ ಇದಾದ ಮಲ್ಪ ದಾದೆ ಹಾಲು ಹೊಡ್ತೇನೆ ಬಣ್ಣಿಪ್ಪನೆ ವೇತಿಜ್ಜ ಆತ ಊರು ಏತ್ರ ಮೊಬೈಲ್ ಅಂಗಡಿ ಉಂಡಿ ಬಕ ಒಂಜನೆ ಪತ್ತೊಂದು ಉರ್ದೊಂದಿಲ್ಲ ದಕ್ಕಡಿ ಅತ್ತು ಮಾರೆ ಇಲ್ಲ ಕುಂತು ಕುಂತು ಬಡಿದು ಪೋಡ್ನವ ಅಂತ ಮಾರೆ ರಾಯ ಅದ್ರ ಮದ್ನೆ ಅಲ್ಲ ಕಮ್ಮಿ ಆಗುತ್ತೆ ಏ ಪಪ್ಪು ವಿಡಿಯೋ ಕಾಲ್ ಹಾಯ್ ಬಾಬು ಹಾಯ್ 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 ಸೂಪರ್ ಯಾನು ಸೂಪರ್ ಇರದ ಮೈ ನಮ್ಮನೆ ತೆಮ್ಮದೆ ತೊಂದಲ್ಲಿ ಕೆಪ್ಪೆ ನಾನು ಮಾಸ್ಕರ್ ಹಾಯ್ ದಾಲಿ ಮಾಸ್ಕರ್ ಅದ್ಯಾ ನೀಕ ಆನಮ್ನೆ ತೆಮ್ಮಸು ಬಾದನದ ಏತಿನ ಅಂದ್ಯಾ ಒಂಜು ವಾರನ ಅಂದ ಸರಿ ಬಾಯ್ ಎಂಗ್ಲ ಬುರ್ಪ ಎಲ್ಲ ಪಪ್ಪ ದಿಕ್ಕ ಮಾರೆ ಇದೆ ಮಾರೆ ಮಾಸ್ಕ್ ಮಾಡದನ್ನ ಅತ್ತು ಮಾರೆ ಆನಮ್ನೆ ತೆಮ್ಮದೆ ತೊಂದಲ್ಲಿ ಕೊರೋನಾ ಇತ್ತುನ ವಿಡಿಯೋ ಕಾಲ್ ಕೊರೋನಾ ಇರ್ಪನೆ ಎಂಚಿನ ಬದಿಸು ಚಿನ್ನದ ಬೈದನಿಗೆ ನಾನು ವಿಡಿಯೋ ಕಾಲ್ ಇರ್ತ ಬರಂದ ಎದಿಚ್ಚು ಯಾನೊಂಜಿ ಕವನ ಬರೆತ ಆವಲಿ ಮಾರಂಜಿ ಪನ್ನದ ಒಕ್ಕ ನಮೇರು ಹೊರಡ ಯಾನುಕುಲ್ ದಿತ್ತ ಇಲ್ಲುದಲೈ ವಾ ಯಾನುಕುಲ್ ದಿತ್ತ ಇಲ್ಲುದಲೈ ವಾ ಯಾನುಕುಲ್ ದಿತ್ತ ಇಲ್ಲುದಲೈ ಇಲ್ಲಿ ಪಡು ಪಿದೆ ಬಲ್ಲ ಇದೇ ಅರ್ಪಣ ಇಂಚ ನಾನು ಗಂಟೆ 10 ಕರಿಜ ಲಾಕ್ಡೌನ್ ಅತ್ತ ವ್ಯಕ್ತಿಯು ಉತ್ತರಿಸುತ್ತಿಲ್ಲ ದಯವಿಟ್ಟು ಸ್ವಲ್ಪ ಸಮಯದ ನಂತರ ಪ್ರಯತ್ನಿಸಿ ಅತ್ಯ ಈ ಏರ್ಟೆಲ್ ಇಂದ ಪೊಂಜೋನ ವಾ ಕಾಮಿಡಿ ಮಾ ಯಾನ್ ಎಷ್ಟಿತ್ತು ಕಾಲ್ ಮಲ್ತೆ ಈ ಪೊಂಜೋ ಬನ್ನೊಂದುಂಡು ನೀವು ಕರೆ ಮಾಡಿದ ವ್ಯಕ್ತಿ ಉತ್ತರಿಸುತ್ತಿಲ್ಲ ಐಟ್ಟಿದಾಯ್ತೆ ಕಾಮಿಡಿ ಆಯ್ ಉತ್ತರ ಬನ್ನಿರ ನನ್ನ ಪ್ರಶ್ನೆ ಕೇಂದ್ರ ನಿಜ್ಜಿ ನಮ್ಮೆ ದೀಚು ಯಾನುಂಡತ ಈ ಕೊರೋನಾ ಬರ್ತದೆ ಏರೆಗ್ಲ ನೆರ್ಪುಜಾತ ದಾನೆ ಬಂಡ ನಮ್ಮ ಇಪ್ಪುನ 4 ದಿನತ ಒರಿಯಗ್ಲ ಬೇಜಾರ್ ಮಲ್ಪೆರೆ ಇಷ್ಟ ನಿಜ್ಜ ಯಾನ್ ನೆರ್ಪುನ ವಿಷಯ ಗಿತ್ತೆ ಇಜ್ಜಿ ಅಕಲೆ ನಲ್ಲ ನೆರ್ಪುಜ ಯಾಮನಿ ಬಿಡ ಕೈ ಕಟ್ಟು ತಿಂಚು ಉಂಟು ನೆರಡು ಎತ್ತು ಓಟ ನೆರಡು ನಬೆ ನ ಬಾರಿ ಆಪುಂಡು ಬಲ್ಲಾನಿಕ ಕಲ್ಪ ಆಯ್ತು ಲಾಗೆ ಆ ನಮ್ನೆ ನೆರ್ದು ಹೋಯ್ ಯಾನ್ ನೆರ್ಪುಜಾಗಿ ಆ ಯಾ ನಮ್ನೆ ನೆರಿಯ ಮಾರ ಅಂಗ್ಲಿ ಮನಿ ಪುಜಾರ ಯಾನ್ ಮನಿ ಪುಜಾತ ದಾನೆ ದಯ ಬಂಡ ಕತ್ತಲಾಗಿ ನೆರ್ತೆ ಆಗಿ ಓಡೇನಾತ ದಾದ ಬನ್ನಲಾಗೆ ದಾಲಿಜಿಯಾ ಯಾನ್ ಇಂಚಲೆ ಕಾಲ್ ಬಂತೇನೆ ಮುಖಲ್ಪ ಬರ್ಸ ಮಾತೆಂಚುಂಡು ಮೂಡು ದಾದ ಮಾರೆ ಬೊಲ್ಲ ಬರ್ಸಯ ಬುಕ ಅವಳು ಮಾತೆಂಚುಂಡು ಬರ್ಸ ಮುಲ್ಪ ದಾಯ್ತ ಮಾರೆ ಲೈಟ್ ಇಡು ಬರೋದು ಏರೋ ಕುಳ್ಳು ದಾಯಿ ಬರ್ಸ ಲೈಟ್ ಇಡೆ ಬರ್ಪುಂಡ ಬಾನರ್ ದತ್ತ ದಾದಮ್ನೆ ಕುಳೊಂದು ಮೂಲು ಯಾ ಪುಂಡಿ ಬೇಕಣ ಪೆಂಡ ಬದರ್ಕನ ಬರ್ಪನ ಪೇಂಟೆಗ ಯಾ ಮಾರ್ ಪೂಜೆ ಮಾರೆ ಅಲ್ಲಿ ಪೊಲೀಸ್ ಉಳ್ಳೆ ಆಕ್ಯರ್ನ ಮಾರೆ ಬೆರಿಟ್ ಗುಳ್ಳೆ ಬರು ಬುಕಿ ಆನಿ ಪಂಡ ಮಾರ ನಿಕ್ಕು ಬಡದನ್ ತಿಗಲೆ ಕೊರ್ಪೆಂದು ಯಾನ್ ಬಂತನೆ ತಿಗಲೆ ಕೊರ್ಪೆಂದು ಬೆರಿ ಕೊರ್ಪೆ ಬಂತೇನ ಎಂದಿಲ್ಲ ನಿಕ್ಕು ತಿರಂದುಂಡಲ